ಕಾಮಿಡಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್, ಕಾಮಿಡಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್. ಸೊ ಜೋರಾಯಿನ ಚಪ್ಪಾಳೆ ಬಡದು ಲೆಟ್ಸ್ ವೆಲ್ಕಮ್ BVK ಫ್ರೆಂಡ್ಸ್. ಇನಿ ಎಂಕಲ್ನ ಬಂಜಾರ ಕ್ಯಾಟ್ರಿಂಗ್ ಓಪನಿಂಗ್. ಬಂಜಾರ ಕ್ಯಾಟ್ರಿಂಗ್ದ ಮ್ಯಾನೇಜರ್ ಆಯ್ನ ಕರ್ಮಗು ಮಾತೆ ಬೆಲೆ ಯಾನೆ ಮಲ್ಪೋಡು ಎಂಗಲ ದನಿ ಬೊಂಬೆ ಬೋತೀರು ಇನಿ ಕಾಣೆ ಬೇಗ ಬರ್ಪೇವೆ ಅಂತೀರು. ಅಲ್ತ ಬೊಲ್ಲದ ಅವಸ್ಥೆಡು ಬೊಲ್ಲೋಡು ತಿಗೊಂಡು ಬರ್ತೀರಾರು. ಇನ್ನು ಕಾಂಡೆ ಯಾನೆ ಫೋನ್ ಮಲ್ತ ಪಂಡೆ ದನಿ ಇರ್ ಬೊಲ್ಲೋಡು ಬರ್ಕೊಂಡು ಬರ್ಚಿ ಎಲ್ಲೇ ಕಾಂಡೆ ಬಸ್ ಟೇಬಲ್ ಏನು ಈ ಬೋಡ ಮ್ಯಾನೇಜರ್ನ ಬೇಲೆ ಮಾತ ಜವಾಬ್ದಾರಿ ಹೆಂಗೆ ಅವತ್ತಂದೆ ಕಾಂಡೆ ಮುಟ್ಟಾತನು ಕೋಡ ರಾತ್ರಿ ಹೇಳ್ತು ಕಾಣೆ ಮುಟ್ಟಾತನು ಪ್ರತಿ ಬಾಜು ನೋಡು BBC ಹತ್ತು BCC ಎಂದು ಬರೆದು ಸಾಕಾದ್ ಹೋತು. ಬಂಜಾರ ಕ್ಯಾಟ್ರಿಂಗ್ ಕಾರ್ ಸ್ಟ್ರೀಟ್ ಆ ಜನ ಆ ಕಾಮತೇರು ಒಂಜಿ ಕಾಣೆ ಬಂತೇರು ಒಂಜಿ ಕಾಣೆ ಇನ್ನು ಬೇಗ ರಡ್ ಅಟ್ಲಿ ಲಕ್ಲನ್ ಕಡಪುರ ಅಂತ ಇನಿ ಮುಟ್ಟಾನಲ್ಲ ಉಲ್ಲೇರ್ ಹಾಕಲು ಈತ್ ಬರ್ತಾನ ಉಲ್ಲೇರ್ ಹಾಕಲು ಮಾತ ಬೇಲೆ ಯಾರು ಅಂತ. Yes, who is it? ಫಂಕ್ಷನ್ ಗೆಸ್ಟ್ ಹಾಕಲು Yes, who is it? Dog. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಒಂದು ಮೆರ್ನೆಲ್ ರಂಜಿತ್ ಎರ್ನೆಲ್ ಮೂಲೆನಾ? ಮೂಲೆ ಇಲ್ಲಿ ಮೂಲೆನಾ ಅಂದೆ ಎಂಕ್ಲೇರ್ ಬಂದ್ ಗೊತ್ತಾಂಡ ಅವೇ ದನಿ ಬಂತೀರಿ ಗೆಸ್ಟ್ ನಕಲ್ ಬರ್ಪೇರು ಗೆಸ್ಟ್ ನಕಲ್ ಬತ್ತನಾಕ್ಲೆ ಎದುರು ಪೀರ ತೋಡ್ಚಿ ಕೊರ್ರು ಒಂದು ಹೋಯ್ತು ಚಾರ್ಡು ಓ ಅಂಚಾನ ಸರಿ ಸರಿ ಕುಲೆ ಗೆಸ್ಟ್ ನಕಲ್ ಬಂತೀರಿ ಗೆಸ್ಟ್ ನಕಲ್ ಮತ್ತೆ ಸುಧಾರ ಪೇರ ಬಂತೀರಿ ಒಂದು ಪರ್ರೆ ಬಾಜಿಯಲಕ್ಕೆ ದಾದೊಂಡು ಚಾ ಕಾಫಿ ಮಾಲ್ಟ್ ಆಪಲ್ ಜ್ಯೂಸು ಮುಸುಮಿ ಜ್ಯೂಸು ರಡ್ ಚುಕ್ಕು ಜ್ಯೂಸ್ ಪಲ್ಲೆ ಅವು ಇಜ್ಜಿ ಖಾಲಿ ಲಿಂಬೆ ಸರ್ಬತ್ ಮಾತ್ರ ಉಪ್ಪುಣಿ. ಏ ಲಿಂಬೆ ಸರ್ಬತ್ ಬಂದು ದುಂಬೆ ಬಂದ್ರೆ ಅಪ್ಪುಜಿ ರಡ್ ಲಿಂಬೆ ಸರ್ಬತ್ ಬನ್ಲಿ ಬಲ್ಲಿ ನೀಲಾಂಬರಿ ರಡ್ ಜ್ಯೂಸ್ ಪಿದಾಯ್. The game begins in 3, 2, 1. ಪಿಪಿ ಹ್ಯಾಪಿ ಶಾಪಲ್ಲಿ ಸಿಗದ ಪಿಪಿ ಹೂತೋಕೆ ಬರದವ ಪಾಪಿ ಇದ ಕಲಿದರೆ ಜಗ ಹ್ಯಾಪಿ. ಪಿಪಿ ಹ್ಯಾಪಿ ಶಾಪಲ್ಲಿ ಸಿಗದ ಪಿಪಿ ಹೂತೋಕೆ ನದಿ ಜ್ಯೂಸ್ ಉಂಡುದೆ ಪಕ್ಕೆ ಜ್ಯೂಸ್ ಅತಿ ಉಂಡು ಪಕ್ಕ ಈ ನಮ್ನ ಪಿ ಹಬತರ ಜ್ಯೂಸ್ ಒರಿಯುವ ಆಂಡಲ ದಾಲೌಡು ಐಟಮ್ ಮಾತ್ರ ಸೂಪರ್ ಯಾನೇ ಜ್ಯೂಸ್ ರಡ್ ಇಲ್ಲ ಥ್ಯಾಂಕ್ಸ್ ಹೋ ನಾಟಿ ಲಕ್ ನದೆ ಯಾನೆ ಗಟ್ಟದನ ಎಲ್ಲ ನಾಟಿ ಈ ಬೋಟಿ ಪೂರಗೆಂಡ ಸಂತೆ ಕುಲೆ Okay. ದನಿ ಪಂತೇರು ಗೆಸ್ಟ್ ನಕ್ಲೆ ಎಡ್ಡೆ ಸುಧಾರ ಪುಣ ದನಿ ಪಂತೇರು ಒಂದು ಸುರು ಮಲ್ಪುಗತೆ ಅತ್ತು ಸುರು ಮಂತ್ ನೆಡ್ಡೆತ್ತನು 12 ಗಂಟೆ ಬತ್ತು ಕುಲ್ದ ಗಂಟೆ ಕಾಲ್ ಕಮ್ಮಿ ಆಜ ನನ್ನ ಸುರು ಮನ್ಪುಗ ಒಂತೆ ಕಾರ್ಯಕ್ರಮ ಶುರು ಮಾಡ್ಬಿಟ್ಟು ತುಂಬು ಚೂರು ಜಲಕ್ ಕೊಡತೆ ಜಲಕ್ ಜನಕ್ಲೇನ್ ಅಟ್ರಾಕ್ಷನ್ ಮಾಡ್ಬಿಟ್ಟು ಒಂಚೂರು ಜಲಕ್ ಕೊಡತೆ ಡ್ಯಾನ್ಸ್ ಇರ್ತು ಶುರು ಮಾಡ್ಬೇಕನ ಡ್ಯಾನ್ಸ್ ಓ ಶಾಲೆದ ಜೋಕ್ಲೇನ್ ಬಂತಾರ ಶಾಲದ ಜೋಕ್ಲ ಮೊದಲ ಇಜ್ಜಪ್ಪ ಬುಕ್ಕ? ನಮ್ಮ ನೀಲಂಬರಿ ಮಾತ ಅಲ್ಲನೆ ಮೂಲ್ ಡ್ಯಾನ್ಸರ ಎಕಡ ಆಂಜೊಂದು ಬಣ್ಣಗಣ ಏನ್ ಐಡಿಯಾ ಪಾಡಿ ಒಂದು ಡ್ಯಾನ್ಸರ್ ಡ್ಯಾನ್ಸ್ ಬಂದೆ ಮನ್ ನೀಲಾಂಬರಿ ಡ್ಯಾನ್ಸ್ ಪ್ಲೀಸ್. ಓಕೆ The game begins in 3, 2, 1. ಇಡಲಿ ಒಂದು ಕ್ಯಾಟ್ರಿಂಗ್ ಓಪನ್ ಆತನಿಗಳ ಕುಟುಂಬದ ಭೂತೋಗ ಅದಾವು ಬೊಕ್ಕ ಇಂಜಿನಿಯರ್ ರಿಂಗ್ ಟೋನುಗಳ ಕುಂಬಾರವಲ್ಲತೆ ಅಲ್ಲಿ ಅವು ಎಂಕ್ ಮ್ಯೂಸಿಕ್ ಹಿನ್ನತ್ತಿಗೆ ವೈಬ್ರೇಷನ್ ಶುರು ಭೂತ ಅನ್ಪುನ ಅಲ್ಪ ಕೊರನ ಅರಿನ್ ತಿಂಡ ಅಂಚನ ಬಿ ದಕ್ಕೊಡ್ದಿ ನೀಲಂಬರಿ ಡ್ಯಾನ್ಸ್ ಪ್ಲೀಸ್. ರೆಡಿ Ding dong ding ding dong ding dong ding dong ding dong
तेरा मुठा याव अव ಡ್ಯಾನ್ಸ್ ಶೋಕ್ ಆತನ್ ನೀಲಾಂಬರಿ ಇಂದ ದೇತೋನ್ ಹೃದಯ ಹೃದಯ ಸಿಕ್ಕಿದ್ರಾ ನೀಲಾಂಬರಿ ಎನ್ನಲ್ಲ ಡ್ಯಾನ್ಸ್ ಸೂಪರ್ ಯಾ ಹೃದಯ ಮಾತು ನಾದುಂಡಿಯಾ ದೀದ ನಾಚಿ ಕೆಟ್ಟೋಯ ಯಾನ್ ದಕ್ಕದಿನಿ ಮದುವೆಯ ಮಧು ಶುರು ಮಾಡ್ಕೋಗತ್ತೆ ಆತು ಶುರು ಮನ್ಪುಲನ್ನ ಬೇಗ ಶುರು ಮಾಡ್ಕೋ ನೀಲಾಂಬರಿ ಪ್ರಾರ್ಥನೆ ಪ್ಲೀಸ್. The game begins in 3, 2, 1. ಮುಲ್ತ ಮುಗ್ಗೇಡ ಬೊಕ್ಕತಿಗೆ ಲಕ್ಕದುಂತ್ಲೆ ಲಾಕುದುಂದರೆ ಬನ್ನಿ ಲಾಕುದುಂದರೆ ಬನ್ನಿ ನಾಲ್ ಓಯ್ ಲಕ್ಕುದು ಅಂತಾರೆ ಬನ್ನಿ ಫುಲ್ಲೇರ ಗುಡಿಯಲ್ಲಿರುವ ಶಿಲೆಗಳೆಲ್ಲ ದೇವರಂತೆ ಗುಣವಿರುವ ಮನುಜರೆಲ್ಲ ಮಕ್ಕಳಂತೆ ಮಕ್ಕಳಿಗೂ ದೇವರಿಗೂ ಭೇದವಿಲ್ಲ ಈ ಪದ್ಯ ಪನ್ಪಿನ ನಿಕ್ಕ ದುಂಬೆ ಬೋಧ ಇಲ್ಲ ಅದೇ ಎಂಜದೆ ಪ್ರಾರ್ಥನೆ ನಾವು ಒಳ್ಳೆರ್ದೆ ದೇವರು ಒಳ್ಳೆರ್ದೆ ಮಗ ದೇವರ ಬೈಜರಿ ಓ ಅಂದು ದೇವರು ಬತ್ತಿತ್ತೀರಿ ಮೊಲ್ಲ ಈ ಪ್ರಾರ್ಥನೆಗೆ ಒಂದು ಅಲ್ಪನೆ ಯೂ ಟರ್ನ್ ಹಾಕಿ ಸೀದಾ ಹೋದ ಪ್ರಾರ್ಥನೆ ಸರಿಗಟ್ಟದ ಬಂದ್ಬಿಡ್ತಿ ಕುಲ್ಲೆ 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 ಬೇಜಾರು ಮಾಡ್ಬಿಡಿ. ನನ್ನ ದುಂಬುದ ಕಾರ್ಯಕ್ರಮ ಸರಿ ಬೈದಿನ ಆಹಾ ಬಿನ್ನೆರ್ನ ಸುರುತ್ತಾದ ಪರಿಚಯ ಇನಿ ನಮ್ಮಟ್ಟುಗು ಇರ್ನ ಪುದರ್ದಾದೆ ಓ. ಇರ್ನ ಪುದರ್ ನಾಗೇಶರ್ ಏರು ಈರೆ ಪತ್ತೊನ್ಲೆ ಕಾಲಿ ನಾಗೇಶ್ ಯಾವ್ ಇನಿ ನಾಗೇಶ್ ಬೈದರು ನಮ್ಮ ಬಂಜಾರ ಕ್ಯಾಟ್ರಿಂಗ್ದ ಉದ್ಘಾಟನೆಗೆ ಅರೆಗೆ ಸ್ವಾಗತ ಬೊಕ್ಕೊಂಜಿ ಬಿನ್ನೆ ಅನ್ನ ಈರ್ನ ಪುದರ್ ವೆಂಕಟ್ ಕಾಲಿಯ ಅತ್ತು ತುಪ್ಪ ವೆಂಕಟ್ ವಲ್ಲೆ ವೆಂಕಟೆರ್ಲ ಬೈದರೆ ಅರೆಗ್ಲ ಸ್ವಾಗತ ನನದ ಸ್ವಾಗತ ಭಾಷಣನು ನೀಲಾಂಬರಿ ಮನ್ಪಲ್ ಅಲ್ಲೇ ಬರ್ಲಿ The game begins in 3, 2, 1. ಬಂದಂತಹ ಅತಿಥಿಗಳಿಗೆ ಹಾಗೂ ಇಲ್ಲಿ ನೆರೆದಿಕ್ಕಂತಹ ಎಲ್ಲ ಸಭಿಕರಿಗೆ ನಮ್ಮ ಈ ಬಂಜಾರ ಕ್ಯಾಟ್ರಿಂಗ್ ಪರವಾಗಿ ನಿಮ್ಮ ಎಲ್ಲರನ್ನು ನಾನು ಋಷು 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 ಯಾವ ಮಜಾ ಭಾರತತ್ ತುಳುಟೆ ಬಗಲ್ ಆಲೆ ಅರ್ಥ ಅವ ಆಲ ಅಂಜ ಬಂಡ್ರೆ ಪೈನತ್ತು ಬೊಕ್ಕ. ಆಲೆ ಋತು ಯಾವ ಒಂದು ದುಂಬು ಬೋಪಿ ಅವ್ವಾಂಡಲ್ಲ ಒಂದು ಹತ್ತು ನದೇ ಅವ್ರು ಋತ್ಪುರ ಕತೆ ಏನಿನ ಋಷು ಪನ್ ಬಯ್ಯ ಒಂದು ಬತ್ತ ತುರುಟು ಬರ್ತದೆ ಹಾ ತುಳ್ಳೆ ಬರ್ತಾರೆ ಬೈದಿನ ಬಿನ್ನರೆ ಆಹಾ ಅಂಚಿನ ಸೇರಿದಿನ ಕನ್ನರೆ ವಾ ವಾ ರಟ್ಟು ಪಾತ್ರೆಡ ಪನೊಂದು ಪನ್ಪುನ ಏಂಕ್ಲ ಮ್ಯಾನೇಜರ್ ಮುಕುಂದರ ಇನಿ ನಮ್ಮ ಬಂಜಾರ ಕ್ಯಾಟಿಂಗ್ ಕಾರ್ಯಕ್ರಮಕ್ಕೂ ಮುಖ್ಯ ಅತಿಥಿ ಆಗಿನ ಬೈದಿನ ಶ್ರೀಯುತ ವೆಂಕಟ್ ಮೇರೆಗೆ ಎಂಕ್ಲ ಮ್ಯಾನೇಜರ್ ಹೂ ಮಾಲೆ ಪಾರ್ದು ಸ್ವಾಗತಿಸಲು ಕೇಳೊಂದಿಲ್ಲ ಹೌದಾನೆ ಆ ನಮನಿ ಡಲ್ ಪೊಲೆ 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 네, ಹಲೋ ಪೂಪತ್ತದೊಡೆ ಮರಣ ಒಪ್ಪಿದಾಡ್ನ ಮೂಲತೆ ಪುನಃ ಉನಕ್ ಜನ ಅಂಚನೆ ನನ್ನೊಂಜಿ ಅತ್ತೆ ಅಂದಿನ ಶ್ರೀಯುತ ನಾಗೇಶ್ ಮೇರೆಗೆ ಯಾನೆ ಪೂತ ಮಾಲೆ ಪಾಡ್ರ ಅಂತ ಕೇಳೊಂದಿಲ್ಲ ಅವು ಮಾಲೆ ಆ ತೊಟ್ಟಿರ್ಬಾರ್ದು ಗೊರ್ಪರ ಅತ್ತು ಒಂಜೆ ಕನ ಇದ್ದೀನಿ ಹೆಂಜದೆ ഞാൻ കണ്ടനേത് മാല പത്ത് പാടുവല്ല ಸೈನ್ ಪಾಡ್ಗ ದಯಗೆ. ರಿಜಿಸ್ಟರ್ ಮ್ಯಾರೇಜ್ ಆಂಡತ ಜಾನ ಬಾಲ್ಡ್ ಬಾಡ್ಲಿ ಯಾನ್ ಪುಣ್ಣ ಬಾಲ್ಡ್ ಬಾಡ್ ಮರ್ಲ ಮೆನಿಕಲೇക്ക് ಮೊಲಕ್ಕೆ ಮರ್ಲ ಹೋದೆ ಅಂತಿದ್ವಿ ಪಟಂಬಿಟ್ಟು ಅಂಚನೆ ಹೀತು ಕೊಡ್ತು ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತೀನಂತ ಶ್ರೀಮತಿ ಶ್ರೀಮತಿ ಏರ್ ನಿಕುಂಡ ಮತಿ ಕುಮಾರಿದೆ ಆ ಮಾರಿ ಕುಮಾರಿ ನೀಲಂಬರಿಗೆ ಮೇರೆಗೆ ಮೇರೆ ಸ್ವಾಗತ ಕುರುಡಂದು ಕೇಳೊಂದಿಲ್ಲ ಸತ್ಯ ಪನ್ಪೆ ಲೈಫ್ ಶುರು ತುವಿನಿ ನಟದು ಓಂಗುದು ಸ್ವಾಗತ ತೊನ್ನೆ ನನ್ನ
ಕಾರ್ಯಕ್ರಮದ ಅಂತಿಮ ಘಟ್ಟକୁ ಬೈದ ಅವು ಪಶ್ಚಿಮ ಘಟ್ಟ ಪಶ್ಚಿಮ ಘಟ್ಟ ನಿಂಗೆರೆ ಹೋಗಿನ ಅವು ಅಂತಿಮ ಘಟ್ಟ ಕಾರ್ಯಕ್ರಮದ ಅಕೇರಿದ ಮಟ್ಟ ಮಲ್ಲ ಚಟ್ಟ ನನ್ನ ಕಾರ್ಯಕ್ರಮ ನಿರೂಪಣೆ ಬರಲ್ಲರು ಎಂಗ್ಲ ಮ್ಯಾನೇಜರ್ ಮುಕುಂದಿರ್ ಅಂತ ಅದು ಎಂಡೆತ್ತಿನೇನು ಅರ್ನ ಕೈಟ್ ಕೊರೊಂದಿಲ್ಲ ದಾತದೆ ಮೈಕ ನನ ದುಂಬುದ ಕಾರ್ಯಕ್ರಮ ಬೈದಿನ ಬಿನ್ನೆರ್ದ ಎಡ್ಡೆಪ್ಪುದ ಮದಿಪು ಒಂದು ಮಡಿಪರ ಪಂದು ಬರುಡೆ ಮದಿಪು ಮಡಿಪತ್ತು ಮದಿಪು ಮದಿ ಒಲ್ತು ಕಂದರಿಯವೇನು ನಾಗೇಶರು ರಡ್ಡು ಪಾತೆರ ಪಾತ್ರೆ ಏನೊಂದಿಲ್ಲ ಓಕೆ ಆವತ್ ರಡ್ಡೆ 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 ಅವ ಇವತ್ತು ಬಂಜಾರ ಕ್ಯಾಟ್ರಿಂಗ್ ನಾವು ಹಲೋ ಮಜಾ ಪಾರ ತತ್ತು ತುಳುಟೆ ಪಾತೆರ್ ಅವಲೇ ಕನ್ನಡ ನಾಲ್ ತುಳು ಬರ್ಪುನು ಮೂಳು ರೈಸ್ ಅವರೇ ಬೋತಿ ತುಳುಟೆ ಮಕ್ಕಳೇ ಸಾರಿ ಅವ ನೀಲಾಂಬರಿ ಅಪ್ಪೆ ಏರಿ ಅಪ್ಪೇರಿ ಅಪ್ಪೆತ್ತದೆ ಅಂತೆತ್ತು ಪನ್ಪಿನಂಕೇನು ನೀಲಾಂಬರಿ ಅಪ್ಪೆ ಭಾಷೆ ತುಳುಟೆ ಪಾತಿರಡು ಒಂದು ಪಂಡೆ ಎಡ್ಡ ವಿಷಯ ಬಂದುಲೈ ನೀ ಒಂಜಿ ಕ್ಯಾಟ್ರಿಂಗ್ ಓಪನ್ ಮಾಡ್ಕೊಡೋಣ ಮಸ್ತ್ ಬಂಗೊಂಡು ಅಂದಪ್ಪ ಏರ್ ಬಂಡಿ ಬಂಗೊಂಡು ಶಟರ್ ಗ್ರೀಸ್ ಹಾಕಿ ನಾನು ರಪ್ಪ ಓಪನ್ ಅಪ್ಪ ಗ್ರೀಸ್ ನಿಕ್ ಹಾಕೋಡು ಅಪ್ಪಗ ರಪ್ಪ ಓಪನ್ ಅಪ್ಪ ಸುಲ್ದೇನ್ ಬಂದೆ ಅಂಚೆತ್ ಒಂಜಿ ದನಿನಕಲು ಬರ್ಪಿನ ಬಂಗ ಅಂದವ ಅವನ್ ಬಂದುಲೆ ಇನ್ನು ಕ್ಯಾಟ್ರಿಂಗ್ ಓಪನ್ ಮಾಡ್ಕೊಡೋಣ ಮಸ್ತ್ ಬಂಗೊಂಡು ಒಂಜಿ ಕ್ಯಾಟ್ರಿಂಗ್ ಊರು ಉಡಿತನಂಡ ನಮಕ್ ಬಾರಿ ಉಪಕಾರ ನಮ್ಮ ಕೊರ್ನ ವಾಡ್ರ್ ಅಕಲ್ ಮಂತದೆ ನಮ್ಮ ಟೈಮ್ ನಮ್ಮ ಕಾಡ್ದ ಮುದ್ದೆಲ್ಗಂತ ಪಾಡುವೆರು ಬಂದುಲೆ ನಿಕಲ್ ಕ್ಯಾಟ್ರಿಂಗ್ ಪಂಡ ಒಂಜಿ ರಡ್ಡೇ ರಡ್ಡೆಯ ಪಾತೆರದ ಎನ್ನ ಭಾಷಣ ಮುಗಿತಂದುಲ್ಲ ರಡ್ಡೆ ರಡ್ಡೆ ಬಂದುಲೆ ಇನ್ನು ನಾನ್ ವೆಜ್ ತಿನ್ಲೆ ನಿಕಲು ವೆಜ್ ತಿನ್ನೊಚ್ಚಿ ವೆಜ್ ಹಿಡ್ದಾಲಾಪುಜಿ ವೆಜ್ ತಿಂಡಂದ ಇಂಚೆ ಲಾಚಾರ ಹಾಪುಂಡು ಒಂದು ನರಮಣಿ ಹತ್ತಿ ಎನ್ನ ನಿರೇಲ ಬಂದ ಹೆಂಗ್ ಗೊತ್ತಾ ಒಂದಿಜ್ಜಿ ಬಂದುಲೆ ನಾನ್ ವೆಜ್ ತಿನ್ಲೆ ಇನಿ ಸಾವುದವಳು ದಾದಾತಂಡು ಮಧ್ಯಾಹ್ನ ನಮ್ಮ ವೆಜ್ ಬಳಸುವ ಬರ್ಚಿ ರಾತ್ರಿ ನಮ್ಮ ನಾನ್ ವೆಜ್ ಬಳಸುವ ಪಾಕ ಕುಲೆ ಕುಲ್ನ ಬಂಗ ಕುಲೆಗೆ ಗೊತ್ತು ರಾತ್ರಿ ತಿಂಡ್ರೆ ಪೋಂಡು ಪಿರ ಬರ್ರೆ ಬಸು ಪೂಜಿ ಕುಲೆ ಕುಲ್ ಮುರಣಿ ಎಂಡ ಪನೊಂದುಲ್ಲ ಆ ಕುಲೆ ಕುಲ್ ಮಾತ ಈ ಕುಲೆಟ ಪಂತಿನ ದಾದೆ ಕುಲೆ ಇರ್ನ ಸಂಬಂಧ ಅದನ ಅದೇ ನಿಖಿಲೆಗೆ ಸಾವು ಮನ್ಪೆರೆ ಮಾತ್ರ ಗೊತ್ತು ನಿಖಿಲೆ ಕುಲೆತ ಬಂಗ ಗೊತ್ತುಜ್ಜಿ ಬಂದುಲೆ ರಾತ್ರಿ ಬಲಸು ನಾ ನಾನ್ ವೆಜ್ಜಿನ ಮಧ್ಯಾಹ್ನನೇ ಬಲಸಲಿ ಕುಲೆ ಕಡೆ ಬತ್ತದು ಪೊರ್ಲುಡೆ ತಿಂದು ಪಾಡು ಬಂದುಲೆ ನಾನ್ ವೆಜ್ ತಿನ್ಪಲೆ ನಾನ್ ವೆಜ್ ಒರಿಪಲೆ ನಾನ್ ವೆಜ್ ಗೆಲ್ಪಲೆ ನಾನ್ ವೆಜ್ ಗೆಲ್ಗೆ ಅಬ್ಜೆಕ್ಷನ್ ಯುವರ್ ಆನರ್ ಎನ್ನ ಮಿತ್ರೆ ಪನೊಂದುಲ್ಲೆ ನಾನ್ ವೆಜ್ ತಿನ್ಲೆಂದು ನಾನ್ ವೆಜ್ ಕೋರಿನ್ ತಿನ್ನೊಚ್ಚಿ ದಾಬಂಡ ಕೋರಿಗೆ ಜ್ವರ ಉಂಡು ಅವೆನ್ ತಿನ್ನ ನಮಕ್ ಮೇಯ್ನಿಲಿಕ್ಕೆ ದಡಿಕೆ ಬುರುಂಡು ನಾನ್ ವೆಜ್ ತಿನ್ನೊಚ್ಚಿ ಬಂದುಲೆ ಅವೇ ನಿಕುಲು ಕಡ್ಲೆ ಮನೋಲಿ ವೆಜ್ ತಿನ್ನೆ ಅಂದು ವಾಯ್ಡ್ ಸೈಲಿ ಆನ ಪಾತ್ರೆ ಕೆಬಿ ಕೊರಚಿ ಬಟಾಟೆ ಬಟಾಣಿ ಏತ್ತು ಶೋಕುಡು ಪೋಪುಂಡು ಅಂದಪ್ಪ ಕೆಲವರ ಪೋಪುಂಡು ವಾಸನೆ ಕುಲ್ಲೆ ರಾಪುಜಿ ಯಾ ನುಪ್ಪು ಪೋಪುಂಡು ಬನ್ನಿ ಆನೆಕ್ ಕೆಬಿ ಕೊರಚಿ ಅವೇ ಕೊದ್ದೆಲ್ ಮನ್ಪುಲೆ ಐಕ್ ಡ್ರಮ್ ಸ್ಟಿಕ್ ಪಾಡ್ಲೆ ಏತ್ತು ಶೋಕ ಕೊದ್ದೆಲೆಗೆ ಡ್ರಮ್ಮು ದಯಪಾಡ್ನಿ ಅಂದ ಡ್ರಮ್ಗೆ ಕೊದ್ದೆಲ್ ಬಾಡುಗ ಹೇ ಡ್ರಮ್ ಸ್ಟಿಕ್ ಬಂಡ ಗೊತ್ತಾಂಡ ನುರ್ಗೆ ನುರ್ಗೆ ಪಾಡು ಎಂಗ್ ಉಷ್ಣ ಪುಂಡಿ ನಿನ್ನ ತೂನಗನ್ನೇ ಗೊತ್ತಾಪುಂಡು ಉಷ್ಣಾದ ಜುವಾನ್ ನುರ್ಗೆ ಫುಲ್ ಪೆನಗ ಪಾಡ್ರೆ ಗೊತ್ತಾಂಡತ ಆಯ್ನಾತು ನಿಕುಲು ವೆಜ್ ತಿನ್ಲೆ ಬಂದುಲೆ ವೆಜ್ ತಿಂಡ ಏತ್ತು ಎಡ್ಡೆ ಜುವಗು ಸತ್ವ ದಿಕ್ಕುಡು ಜೀವ ಸತ್ವ ದಿಕ್ಕುಡು ವಾ ಸತ್ವಲೆಜ್ಜಿ ವೆಜ್ ತಿಂದು ಜಿಲಬು ಸುರಾಂಡ ಬೊಕ್ಕ ಓಮ ಸತ್ವನೇ ಗತಿ ಬಂದು ಮೋಸದ ಪಾತೆರೆಗೆ ಬಲಿಯಾವಚ್ಚಿ ಮನ ಮೋಸದ ಬಲಕ್ಕೆ ಪಾತ್ರೆಗೆ ಬಲೆ ಹಚ್ಚಿ ನಿಕುಲು ಸಂಕಷ್ಟ ಊರ್ವರ ಬಂದುಲೆ ಇಜ್ಜಿ ನಿಕುಲು ನಾನ್ ವೆಜ್ ತಿನ್ಲೆ ನಾನ್ ವೆಜ್ ತಿನ್ಲೆ ನಿಕುಲು ವೆಜ್ ತಿನ್ಲೆ ತರಿ ತೊಂ ತರಿ ದಿರಿನ ಧಿರಿನ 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 ತೊಂ ತರಿ ದಿರಿನ ಆಂಡ ನಿಕ್ಲ ಪಿರಿಂಡ ಪಿರಿನ ಅಲ್ಲ ಇದು ಓ ತಾನೆ ಅರ್ಥ ಆಪುಜಿ ದಾದೆ ಓ ಮಾರಿಲೆ ನಿಕುಲು ಅತಿಥಿಲ ಆತ ಅಟಿಲ್ ದಾಕುಲ ಅಂದು ಅತಿಥಿಲ ಅತ್ತು ಬಗ ಅಟಿಲ್ ದಾಕುಲು ಯಾ ನಾನ್ ವೆಜ್ ನಾಗೇಸೆ ಬಂದು ಯಾನ್ ವೆಜ್ ವೆಂಕಟೆ ರಟ್ಟಲ ಹಲ್ಕಟ್ ಬಾಬಗಟ್ಟು ಬಲೆ ಬಲೆ ಬರಿಕೊಂಡ್ಲಿ ಓ ಕರ್ಮನೆ ಮೂಲ ಗೈಟ್ ಬಂತಾರದೆ ಮೈಕನ್ ದರ್ತ ಮಾಡ್ತಾರದೆ ಮೈಕದ ಕಾಸೇರ್ ನಮ್ಮೆ ಅಂತ ಬರ್ಬೇರೆ ಸಣ್ಣ ಮೀರಿದಾಗ್ಲೆ ಬರಿಕೊಂಡ್ಲಿ ನಿಕುಲ್ ನಿಕುಲ್ ಅಟಿಲ್ ಅಟಿಲ್ ಲಕ್ಲೆ ಲಕ್ಲೆ ಬಲೆ ಬಲೆ ದೇವ ನಿಕುಲಿತ ಅಟಿಲ್ ದಾಕುಲ ನಿಕ್ಲೇನೆ ಅನ್ಕುಲ್ಲ ಅದು ಈತು ಸೋಕುದ ಸನ್ಮಾನ ಮನ್ಪದು ಆಲ್ಡ ಡ್ಯಾನ್ಸ್ ಮಾತ ಮಲ್ಪೈನೆ ಕಾಮತ್ತೆರ ಕಡಪುದಿನ ಬ್ಯಾ ಬ್ಯಾ ಬ್ಯಾ
ಬ್ಯಾ ಬ್ಯಾ ಬೆದಂ ಪಾತ್ರ ಜಾಗ್ರತೆ ಬೇಲೆ ದಕ್ಕಲು ನಿಕ್ಕುಲೇನಾ ಎಲ್ಲ ದಕ್ಕುಲಿ ಎಂಕುಲಿ ಬೇಲೆ ತುಲೆ ಪೊಲೆ ಅಲ್ಪ ఓ మారేలే ఉంతులే అమ్మ ఆ టైం తెప్పులే ನಾನು ಅಟಿಗೆ ಮನ್ಪುನಾಗ ದಿಕ್ಕೆಲ್ಲ ಗುರ್ದು ಕರಂಚಿ ಸೈಫಾರ ಇಂದ ನೀಲಂ ರೇ ಬಯ್ಯದ ಫಂಕ್ಷನ್ ಇಚ್ಚಾ ಅಂದು ಇರ್ನ ಸಾವುದ ಏ ಎನ್ನ ತೆನ್ನ ಜೋಸ್ತಿನ ಅವು ಅವು ಆಯ್ತು ಆರ್ಡರ್ ದ ಮತ ಪನ್ನ ಕಲ್ಡ ಕೊರ್ಲೆ ಕೊರ್ಲೆ ಬೇಗ ರೆಡಿ ಆಡು ರಪ್ಪ ಮಧ್ಯಾಹ್ನ ರಪ್ಪ ರೆಡಿ ಅವಳು ಐಟಮ್ ಮಾತ ಬರೆದಿತ್ತಲ್ಲ ಬೇಗ ಬನ್ನಿ ಸರಿ ಸುರುಟು ವೆಚ್ಚಿನವರ ಗಮನಕ್ಕೆ ಮೊದಲಿಗೆ ಪ್ರಾರ್ಥನೆ ಅವ ಆಯ್ನತೆ ಯಾಕಡ ಸ್ಥಳ ಸ್ವರ್ಗದಲ್ಲಿ ಸ್ವರ್ಗಡ್ ಹೋದ ಅಟಿಲ್ ಮನ್ಪೆರಾವ ಆತತ್ ಮೂಲ ಅಟಿಲ್ ಮಂತನಲ್ಲ ಸ್ವರ್ಗ ಕೊನಪಿನೇರು ಡ್ರೈವರ್ ತಿಕ್ವೇನಾ ಸ್ವರ್ಗ ಸ್ವರ್ಗ ಸ್ವಾಗ್ರಹದಲ್ಲಿ ಸ್ವರ್ಗ ಸರಿ ಹೌದು ಸರಿ 800 ಜನರಿಗೆ ಕುಬುಂಡದ ಕಸಿ ಯಾನು ಗಂಡ ಬೇರುಂದಗೆಂಡ ನೀವು ಕುಬುಂಡ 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 ಕುಂಬುಡದೆ ದದಿ ಸಾರಿ ತೂಲಾಗೆ ಅಪ್ಪೆ ಅವು ಸೊನ್ನೆ ಆಮಿಕ್ ಲಾಗಿದನು ಇಮ್ಮೆ ಕೊಡ ಸೊನ್ನೆ ಜಂಪ್ ಆತ ಅಂಜು ಬೇಡ ಬಕ್ಕ 800 ಜನರಿಗೆ ಕುಚಲಕ್ಕಿ ಅನ್ನ ಅವ್ವ ಪಕ್ಕಿದೆ ಕುಚಲಕ್ಕಿ ಅಕ್ಕಿನ ಬಕ್ಕ 500 ಜನರಿಗೆ ಟೊಮೆಟೆ ಸರ್ ಟೊಮೆಟೊ ಆಗ್ಲ ಮರ್ಯಾದೆ ಕೊಡ್ತೀನಿ ಸರ್ ಸಾರ್ ದೇವ್ ಅವೇ ಟೊಮೆಟೊ ಸಾರ್ ಸಾರ್ದಾನೆ 500 ಜನಕ್ಕೆ ಟೊಮೆಟೊ ಸಾರ್ದಾನೆ 500 ಜನಕ್ಕೆ ಟೊಮೆಟೊ ರೇಟ್ ಜಾಸ್ತಿ ಆಯ್ತಾ తెలిపాడు వైపుని ನೀರು ಮಾರ್ಗ ಇಡೀ ಕಲರೋಡು ಬಕ್ಕ ಕರೆಕ್ಟ್ ಕೇಳಿ 800 ಜನರಿಗೆ ಬಾರೆಯ ಒಳಗಿನ ದಂಬೆಯ ಬೊಂಬೆ ಅವು ಬಾರಿ ಶೋಕಾಪುನು ಬಾರೆಯ ಒಳಗಿನ ದಂಬೆಯ ಬೊಂಬೆ ಒಳಗಿನ ದಂಬೆ ದಾದನಿಕ್ಲ ಅಂಗನವಾಡಿ ದಕ್ಲ ಡ್ಯಾನ್ಸ್ ಅಮೂಲು ಮಕ್ಕಳ ಇರ್ನಾಡಿ ಈಗ ನಾನ್ ವೆಜ್ ಇವರ ಗಮನಕ್ಕೆ ರಾತ್ರಿ 7:30ಕ್ಕೆ ಸರಿಯಾಗಿ ನಮ್ಮ ಫಸ್ಟ್ ನೈಟ್ ದಾನಿಯರಿಗೆ ಅರ್ಜೆಂಟ್ 10 ಗಂಟೆ ಕೂಡ ಕಾಪರ ಅಪ್ಪನ ಈ ರೆಡಿ ಇಲ್ಲ ಬರ್ಲೆ ಇಂಕಿ ಸರಿ ಕೇಳಿ ರಾತ್ರಿ 7:30ಕ್ಕೆ ಸರಿಯಾಗಿ ಬಪ್ಪನಾಡು ಮೇಳೋದ್ರಿಂದ ಬನತ್ತ ಬಾಲೆ 10 ಪರಂಗಿಪೇಟೆದ ಕುಲೆ ಸರಿ ಹೋಗು ಬಕ್ಕಿಂಗಿದೆ ಇರ್ನ ಕರೆಕ್ಟ್ ಕೇಳಿ 50 ಕೆಜಿ ಕೋಳಿ ಸುಕ್ಕ 50 ಕೆಜಿ ಕೋರಿ ಬಂದ್ಬಿಡತ್ತ ಕೋರಿ ಬೈದನೆ ಕೋರಿ ಬೈದನೆ ಎಕಡೆ ದದಿ ಕೋರಿ ಬೈದ್ರಿ ಆ ಕೋರಿನ ಅವಸ್ಥೆ ಗೊತ್ತುಂಡ ಬತ್ತಲೆ ಬೆಡ್ಚಿ ಕಟ್ಟೊಂದಿಲ್ಲ ಈ ಪೋ ಕೋರಿ ಚಡ್ಡಿ ಮಾಡು ಪೋ ಪಕ್ಕದಾದ ಆರ್ಡರ್ ಏನಿಯಾ 20 ಕೆಜಿ ಹಕ್ಕಿ ಬಾಲ್ ರೈಸ್ ಬಾಲ್ ಅರಿತ ಪುಂಡಿ ಅಕ್ಕಿ ಪುಂಡಿ ಬ್ರಾಕೆಟ್ ಬರತೀನಿ ನಾನು ಅಂದ ಗೊತ್ತಾಯ್ತು ಬಕ್ಕ 800 ಜನರಿಗೆ ಚಿಕನ್ ಪುಳಿ ಮುಂಚಿ ಮೊನ್ನ ದೃಷ್ಟಿ ಸಾರಿದ್ದಿ ಮ್ಯಾನೇಜರ್ ಎಂದು ಬೇಲೆ ಬಂದ್ ಪೂಜಾ ಅಲ್ಲಿ ಓಡಿ ದೋಸ್ಪಾದ ಮುಂಚೆ ಬಂದ್ಬಿನಿ ತೀರ್ಥ ಮುಂಚಾದ ಇದೇನ್ ಚೋಸ್ಪಾದ ಪುಳಿ ಮುಂಚೆ ಚಿಕನ್ ಪುಳಿ ಮುಂಚಿ ಬಕ್ಕ 800 ಜನರಿಗೆ ಗೀ ರೋಸ್ಟ್ ಗೊತ್ತ 800 ಜನರಿಗೆ ಪೀ ರೋಸ್ಟ್ ಗೀ ರೋಸ್ಟ್ ಬಕ್ಕ ವಿಶೇಷ ಸೂಚನೆ ಎಲ್ಲರ ಗಮನಕ್ಕೆ ಕರೆಕ್ಟ್ 800 ಜನರಲ್ಲಿ ಮಾಡ್ಲಿಕ್ಕೆ 500 ಜನರಿಗೆ ಮಾತ್ರ ಮತ್ತೆ 300 ಜನರಿಗೆ ಒಯ್ಪ್ಲಿಕ್ಕೆ ಕುದರ್ದಾದ ಕ್ಯಾಟ್ರಿಂಗ್ ಜಂಬರ ಬಂಜಾರ ಇಡಲಾಗ ನಿನ್ನಂದಿದ್ದು ಜಂಬರನೇ ದಿಯೋಡು ಬಂಜಾರ ಕಟಮ್ ಅನ್ಬೋದು ಬಂಜಾರ ಕ್ಯಾಟ್ರಿಂಗ್ ನದಿ ಈ ನಮ್ನೆ 300 ಜನಕ್ಕೆ ಹೋಯ್ತಿನ ಜನಕ್ಕಲೇ ಬಂಜಾರ ತಿಕ್ಕುವ ಅಣ್ಣ ಎನ್ಮನು ಜನತ ಫಂಕ್ಷನ್ ಈಗಲೇ ಅಟಿಲ್ ಮಲ್ಪಾರ ಗೊತ್ತುನತ್ತ ಈ ಜನ ಇಂಚಿನ ಮ್ಯಾನೇಜರ್ ಬಿಂಗ್ರಿ ಬಾತಿ ದಾದ ಎನ್ಮನದು ವಾಕ್ಯಾರಿ ಅವಲಿಯಾನ ರಡ್ಡರ ಸಾರ ಜನಕ್ಕೆ ಬೇಯ್ಪಾತ್ ಮಾಡುವಂತೆ ಗೊತ್ತುಂಡೆ ಆಸ್ಪತ್ರೆ ಆಸ್ಪತ್ರೆ ಆರ್ಡರ್ ತಿಕ್ಕುಡು ಬೇಲೆ ತುಲೆ ಪೊಲೆ ಬೇಲೆ ತುಲೆ ಇದು ಪೋಲೆ ಬೇಲೆ ತುಲೆ ಪನ್ಪರತ್ತ ಅವ್ಳು ರಡ್ಡ ಜನ ಮಂತ ಸೈಪಿನ ಅಂದೆ ಒಂದು ಹೆಲ್ಪರ್ ಬೋಡಿ ಅವ್ಳು ಚೋಲ್ದಪ್ಪಚ್ಚ ಅತ್ತದೆ ಬಟಾಟೆದ ಬುರ ಚೋಲ್ದಪ್ಪರ ಈಗ ಬಲ್ತಿ ದಾದ ಬಂದರೆ ಬರ್ಲ ಇಂಕ ಚೋಳಿದಪ್ಪರ ಇರ್ ಮ್ಯಾನೇಜರ್ ಮೊರೆ ಬಂದ್ರಾಬ್ಜ ಅಕ್ಲಿ ಇತ್ತೆ ಬರ್ತದೆ ಮರ್ಯಾದೆ ಇರ್ತಿರತಿ ನೀಲ ಮೇರೆ ಕೂಲ್ ಡೌನ್ ಎಂಜರ್ ಇರ ಕರ್ಮ ಕುಲ್ಲೆ ಮನ್ಪತ್ತೆ ಯಾನ್ ಚೋಳಿದಪ್ಪರ ಬೋಡಿ ಯಾನ್ ಮಕ್ಕಳೊಟ್ಟಿಗೆ ಚೋಳಿದಪ್ಪರ ವಿನ್ ಬೋಂಡ ಅವಳು ಬಾಜನೆ ಇರ್ದೆಕ್ಕುನು